ಎಂಗಲ್ನ ಚೌತಿ ಸ್ವಲ್ಪ ಮಲ್ತಾಂಡು ಹಂಗೆ ತಮ್ಮ ರಿಪೇರ್ ಆಗುಂಡು ಓ ಫೋನ್ ಒಪ್ಪದಿಲ್ಲ. ನಿಮ್ಮ ಟೂತ್ ಪೇಸ್ಟ್ ನಲ್ಲಿ ಉಪ್ಪಿದೆ ಇದೆ. ಹಲೋ ಗೈಸ್, ವೆಲ್ಕಮ್ ಬ್ಯಾಕ್ ಟು ನ್ಯೂ ವ್ಲಾಗ್. ಇನ್ನು ಶನಿವಾರ ಸ್ವಂಚ ದೇವಸ್ಥಾನ ಹೋಗೋದಿಲ್ಲ ಮಾತಿರಗಿಲ್ಲ. ಗೌರಿ ಗಣೇಶ ಹಬ್ಬದ ಎಡ್ಡೆಪ್ಪುಲು ಮತ್ತು ವಿಷ್ಣು ದೇವಸ್ಥಾನ ಬೋದು ಇಲ್ಲ ಆಗ್ಬೋದು ಬಕ್ಕ ಚೌತಿ ಮಲ್ಪರಂಡು ಚೌತಿ ಬರ್ಪಾಯಿನಿ ಇಂಕಲ್ಲಿ ಗೊತ್ತುಜ್ಜಿ ಮೇ ಬಿ ಆನೆಗುಡ್ಡೆ ದೇವಸ್ಥಾನ ಪೋರಪ್ಪು ಇಂಕಲ್ನ ಟ್ರೆಕ್ಕಿಂಗ್ ಗ್ಯಾಂಗ್ ಇಂಕಲ್ನ ದುಂಬುದ ರೈಡರ್ಸ್ ಗ್ಯಾಂಗ್ ಏರ್ ಪುರ ಬರ್ಬೇಕಂತ ಗೊತ್ತುಜ್ಜಿ ತೂ ಓಡುತ್ತೆ ಮನುಷ್ಯನೇ ಹೊಂತಿರು ಕೂಡ ತೂಕ ಏರ್ ಪುರ ಬರ್ಬೇಕಂತ. ಎಂಗಲ್ನ ಚೌತಿ ಬರ್ಬಾಂಡು ಮತ್ತೆ ಒಂದು ಗಂಟೆಗೆ ಒಂದು ಎದುರುದಿಲ್ಲ ಚೌತಿ ಒಂದುಂಟು ತಮಾ ಕರ್ಮ ಬಗ್ಗಿಯಲಿನಿ ಆಯಿ ಶಿಲಾರಿಸಿ ರಡ್ಜನ್ಲ ಸಮಾ ಕರ್ಮ ತಿಂಡೇರು ತೀಪೆತ್ತಿನ ಏಪಲ್ ಬಾಯಿಗೆ ಬಾರ್ದಿನ ಲಗ್ಗೆಂದು ಉಪ್ಪೇರು ತೀಪೆತ್ತಿನ ಕರ್ಮಬಲ್ಲ ತೀಪೆದ ಬಾರ್ ಲಾಯ್ಕಣಗಲಿ ಗಗ್ಗೆರೆ ಬಕ್ಕದ ಎಂಗಲ್ನ ಚೌತಿ ಸ್ವಲ್ಪ ಮಲ್ತಾಂಡು ತಿಪುರ ಗೀತ ತೀರ್ಥಪುರ ಎತ್ತಿನ ನಾವು ಬಳಸಿದ್ದೀನಿ ಬರ. ನಿಮ್ಮ ಟೂತ್ ಪೇಸ್ಟ್ ನಲ್ಲಿ ಉಪ್ಪಿದೆ ಇದೆ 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 ಬನ್ಪಿನ ಇದೆ ಇದೆ ಅನ್ಪಿನ್ ನಿಮ್ಮ ನೀವು ಇವರದ್ದು ತಿಕ್ಕಿ ಹಾಕಿಕೊಂಡಿದೆ ಅಂತ ಬಾಯಿಯಲ್ಲಿ. ಇವರ ಟೂತ್ ಪೇಸ್ಟ್ ಸ್ಟ್ರಾಂಗ್ ಇಲ್ಲ, ಇವರದ್ದು ಭಯಂಕರ ಸ್ಟ್ರಾಂಗ್ ಇದೆ. ಅವಳಿಗೆ ಎಲ್ಸಬೇಕಂತ ಆಯ್ತು, ಅವಳೊಟ್ಟಿಗೆ ಇದ್ದದ್ದು ಅವಳಿಗೆ ಸಬೇಕು. ಇರ್ತಲೆ ಎಂಚ ಕರ್ಮನಾಗಿ ಇರ್ತಲೆ ಅಪ್ಪೆಲ್ಲ ಉಳ್ಳು ಮುಖ್ಯಲ್ದಿ ಅಂಚನೆ ಜೋಕುಲ್ ಅಪ್ಪೆ ಅಂತ ಕಲ್ಪನು ಇಂಚ ಕರ್ಮ ಬಗ್ಗಿನೋ ಅಂತ. ಆತದ ಮಲ್ಲ ಪೀಸ್ ಬಾಯಿ ಬಾಡಂತಲ್ಲ ಇಚ್ಚಿ ಅಲ್ಲೇ ಎನ್ನ ಮೂರುಂಡು ಇತ್ತಂಗೆಲ್ಲ ಕರ್ಮು ಸೇವೆ ಅಂಕಲ್ನ ಪ್ರೇಮ ಪ್ರಸಂಗ ಉಂಡು. ಪ್ರೇಮ ಪ್ರಸಂಗ ಕಂಪ್ಲೀಟ್ ಮಲ್ಪರುಂಡು ಮರಣಿದ ಸೊ ಅಂಚ ಅವೇನಿತ್ತ ಕಂಟಿನ್ಯೂ ಮಲ್ಪ ಮಾತಿರಲ್ಲ ಹೀಗೆ ಏನೊಂದುಲ್ಲೇರು ಹಂಗೆ ತಮ್ಮ ರಿಪೇರ್ ಆಗುಂಡು. ವಿಡಿಯೋ ಲಾಗ್ ಆನೆಗಡ್ಡೆ ಬಿದ್ದಾರ್ದ ಎಂಕಲು ಹಿಂಗೆ ಲಸಂಬೋರೆ ಮಹೇಶ್ ಅಣ್ಣ ಬೈದಿರಿ ಮುಲ್ತೂರ್ದು ಎಂಕಲು 2 ಜನ ಬಗ್ಗೆರ ಬರ್ರಿ ಇಂಕಲ್ಲ ವಿವೇಕ್ ಬಕ್ಕ ಪ್ರಕಾಶ್ ಬರ್ರಲ್ಲಿರು ಮತ್ತೆ ಆಗಲೇ ಪಿಕ್ ಮಾಡ್ತು ಪಾಪ ಅಂದಂದು ಕಮೆಂಟ್ ಮಾಡಿದ ಹರ್ಷಿದ ಅದು ನಮ್ಮ ಮುಂದೆ ಹರ್ಷಿದ ನಾವು ಓಕೆ ಪಾಡ್ಗ ಪಕ್ಕನ ಎಂಕಲ್ಲ ಪ್ರಕಾಶ್ ಮಂಜಿ ಲವ್ ಸ್ಟೋರಿ ಪಾಡುಂಡು ಅವಲಂಜಿ ಪಾಡಗ ಚಲೋ ಎಂಕಲು ಬಿದ್ದಾಡಿಯಾ ಎಲ್ಲ ಮಹೇಶ್ ಅಣ್ಣೆಲ್ಲ ನನ್ನ ಪ್ರಕಾಶ್ ಎಲ್ಲ ವಿವೇಕ್ ಬಾಯಿನ ಪಿಕ್ ಮಾಡಿ ಬರೋಂಡು ಪಿಕ್ ಮಾಡಿ ದಗಡ ಬೈಕ್ ಉಂಡು ಮಹೇಶ್ವರನ ಆಟ ಇರ್ತಲ್ಲ ಎಂಚಣ್ಣ ಇದು ಬಾಯ್ ಈಗ ಫೋನ್ ಒಪ್ಪದಿಲ್ಲ ಬಾಯ್ ಅಯ್ಯೋ ಬಾಯ್ ಒಬ್ರು ಬೇಜಾರಾ ಫೈನಲ್ ಎಂಕಲ್ ನಾ ವಿವೇಕ್ ಬಾಯ್ ಒಂದು ಪಿರಾಡಿ ಇರ್ನ ಫ್ರೆಂಡಾ ಹಾಂ ವಿನಯ್ ಬಂದು ಕೆಲವು ಫೋರ್ ಪಿದಾರ್ಗ ಎಂಕಲ್ ಎಂಕಲ್ನ ಬಟ್ಟರೆಲ್ಲ ಪಿದಾಡಿ ಇರ್ ಮೂರು ಸಂತೆ ಕಟ್ಟಿಡ್ದು ದಿಕ್ಕೀರು ಪ್ರಕಾಶ್
ಫೈನಲಿ ಎಂಕಲ್ನ ಡೆಸ್ಟಿನೇಷನ್ ಬತ್ತ ಫುಲ್ಲು ಜನಸಾಗರ ಓಲಿ ಪ್ರಕಾಶ ಬಣಂತೀರಿ ಜನ ಜಾಸ್ತಿ ಜನ ಆಪುಜಿಂದು ವಿವೇಕ್ ಬಾಯ್ ತುಯ್ಯರ ಜನ ಏನರ್ಥ ಬಾಡ್ ನಾನು ಸೊ ಗೈಸ್ ಫೈನಲಿ ಇಂಕಲು ಹೋಗ್ಬತ್ತ ಆನೆಗುಡ್ಡೆ ದೇವಸ್ಥಾನಕ್ಕೂ ಅಂಜನೇ ಬನ್ನಗ ಇಂಕಲ್ನ ಅಂತ್ಯಕಾಲದ ದೇವಸ್ಥಾನಕ್ಕೆ ಹೋಗ್ಬತ್ತ